ಉಮೇಶ ಲೈಕ್ ಡನ್ನು ದಾನೆ ಸುದ್ದಿ ಜುಷನ ಕೊಡಲ ಹುಡುಕೇನೋ ದಿತ್ತೇರು ನಮ್ಮ ಉಮೇಶ ದಾನೆ ಬೈಜಿ ಇಂದು ಯಾನ್ ಪಂಡೆ ಕೋಪನ ದಾದನ ಉಮೇಶಗೊಂದು ಅದ ಉಮೇಶ ಓ ಪೊಂಜವ್ಯಾಕು ಯಾನ್ ಪಾತೆರ್ನಕ್ಕೇನೊಂದಿಜ್ಜ ವಾಯ್ಸ್ ಬರೊಂದಿಜ್ಜ ಏನೊಂದುಂಡಾ ಜೋರ್ ಬರ್ಸಲ ತೇಡಿಲ್ಲ ಬರೋದುಂಡು ಮುಲ್ಪ ಬರ್ಸ ತಿಡಿಲು ಬರ್ಸ ಮಳೆಗಾಲ ಇನ್ನು ಟೈಮ್ ಒಂಚೂರು ಚೇಂಜ್ ಮಂತೆ ತೂಕ ಪಂಡದು ನೈಟ್ ಆಪುಜಿಂದು ನೈಟ್ ಬೊರ್ಚಿ ಬಂದ ಟೈಮ್ ಒಂಚೂರು ಚೇಂಜ್ ಮಲ್ತೆ ವಾಯ್ಸ್ ಉಂಡು ಲೋ ಉಂಡು ಹೌದಾಯಗ ಲೋ ಒಪ್ಪುನು ದಾದೊಂದು ಗೊತ್ತಾ ಒಂದಿಜ್ಜೆ ಇಂಕ್ ವಾಯ್ಸ್ ಎಣ್ಣನೆಟ್ಟು ಸರಿ ಉಂಡು ಜೋರ್ ಬರ್ಸ ಬರೋದುಂಡು ಮಾರ ತೆಡಿಲು ಯಾವ ಮುಲ್ಲ ಇವಂತೊಂದುಲ್ಲೆ ಜೋರ್ ಬರ್ಸ ಮಿಂಚಿ ಗಾಳಿ ಬರ್ಸ ಒಟ್ಟಿಗೆ ಉಂಡು ಮೂಲು ಮಿಂಚಿ ಬರ್ಸ ತೆಡಿಲಿ ಗಾಳಿ ಪೂರ ಒಟ್ಟಿಗೆಲ್ಲ ಮುಲ್ಲ ಉಂಡು ಆ ನಮನೆ ಬರ್ಸ ಉಂಡು ಸೋಕಾಪು ತಂಪಾಪು ಜಯ ಹಾಯ್ ಮೂಲ್ ಭಯಂಕರ ಬರ್ಸ ಉಂಡು ತುಪರ ಬಾರಿ ಬರ್ಸ ಓ ಜೋರುಂಡ ಬರ್ಸ ಬಲ್ಲ ತೂಲ ಪಂಡಿತ ತಚ್ಬಾರ್ದು ಎಂಚಂಡು ಬರ್ಸ ಬಾರಿ ಶೋಕು ಜೋರು ಬರ್ಸಯ್ಯ ವನಿತಾ ತೂಲಲ ಓಲ್ ನಿಕಲ ಬೊಲ ಮಿಂಚಿ ತೀಯರ ಬರ್ಸ ಬಾರಿ ಜೋರು ಬರ್ಸ ತಂಪ ಒಂದುಂಡು ಮಸ್ತ್ ಖುಷಿಲ ಒಂದುಂಡು ಬರ್ಸ ಬತ್ತಿನಕ್ ಲೈವ್ ಆನ್ ಮಲ್ಪರೆ ದುಂಬು ಓ ದೇವ ಈ ಬರ್ಸಡ್ ಕಾಯಿಜಿ ಮಾರಯ ಜೋರುಂಡು ಬರ್ಸ ಬಾರಿ ಬರ್ಸ ಲೈವ್ ಆನ್ ಮಲ್ಪರೆ ದುಂಬು ವಾಲ್ಯೂಮ್ ಬಟನ್ ಫುಲ್ ಮಲ್ಪೊಡು ಲೈವ್ ಆನ್ ಮಲ್ತಿ ಬೊಕ್ಕ ಆಪುಜಿ ಎನ್ನ ಫುಲ್ ಉಂಡು ಫುಲ್ ಉಂಡಿಯಾ ಫುಲ್ ಉಂಡು ಜಯ ಸಿಹಾಯ್ ಜೋರುಂಡದೆ ಹಾ ಬರ್ಸ ನೀರೇ ಭಾರತಿ ಅಕ್ಕ ಇಜ್ಜಿ ಒಂತ ಕಲರ್ ಚೇಂಜ್ ಆಯ್ತು ನೀ ಸರ್ತಿ ಶರಣು ಹಾಯ್ ಲೈಕ್ ಹಾಯ್ ಶರಣು ಈ ನಮ್ನ ತಿಡಿಲ್ ಬತ್ತನ ಮೊಬೈಲ್ ಒರಿವಾ ಬಾರ್ ಜೋರ್ದ ಬರ್ಸ ಆಂಡ ಶೋಕ ಮಾರೆ ಯಾನ ಒಂಜಿ ಬರ್ಸದ ಕಣ್ಣುಡು ತೂಗೊಂದಿಲ್ಲ ಕೊಲ್ಲೆ ಆತ್ ಶೋಕ ಒಂದುಂಡು ಒಂಜಿ ಪಿದೈ ಬುಡ್ತನ ಅಲ್ತ್ಲಿ ಅನ್ಬೋದು ಎಂಗಿಷ್ಟ ಪೋಡ ಪಿದೈ ಪಟಾಕಿ ಜೋರುಂಡು ಬಾರಿ ಜೋರುದ ಪಟಾಕಿ ವನಿತ ಪೋತಿ ಜನ ಊರುಗು ಉಲ್ಲನ ಉಲ್ಲೆ ಪಟಾಕಿ ಜೋರುಂಡು ಎಲ್ಲ ಬಿದ್ದಾಡ್ನ ವಾ ಯಾನ್ ಲೈವ್ ಬತ್ತಿನ ಶೋಭಾ ಗೊತ್ತಿಜಾ ಅಂದ್ ನಿನ್ನ ಇಲ್ಲಡ್ ಕಂಪೌಂಡ್ ಜರಿದು ಪೂತುಲ ಅಂಚ ನೀರ್ದ ಕಲ್ಲರ್ ಕೆಂಪಾತಿನ ಎಂಕುಲು ಮೂಜಿನ ಫ್ಲೋರ್ಡುಲ್ಲ ಮಿತ್ತುಡು ಜಾರಿ ಉಜ್ಜಿ ಕೊಂಚ ದಾನಿ ಬೇಗ ನಮಸ್ಕಾರ ಬೇಗ ಬತ್ತೀನಿ ಲೇಟ್ ಬತ್ ನಾ ಪೂಜಿ ಪಂಡದು ಯಾನು ಅಂತ ಬೇಗನೆ ಬತ್ತೆ ಬೇಗ ಬತ್ತು ಜಾಯಿನ್ ಆಕ ಪಂಡದು ಲೈಕ್ ಕೊರ್ಲೆ ಲೈಕ್ ಈ ಟೈಮ್ ಎಂಚ ಬತ್ ನಾವ ಅಂದ್ ತೂಯರೆ ಸೆಟ್ ಮಲ್ತೆ ಆ ಬೊರ್ಚಾಯ್ಟ್ ಒಂದ್ ಉಂಡತ ಸರ್ಪ್ರೈಸರ್ ಉಂಡ ದಾಲ ಆಪುಜಿ ಫ್ರಿಡ್ಜ್ ದ
ಎಂಚ ಬತ್ತುಂಡಾವ ಪಂಡದು ಬೇಗ ಬತ್ತನ ಎಂಚ ಪಂಡದು ಎಡ್ಡೆ ಅದೇ ದಾದ ಕಜ್ಜಿ ಪೂ ಎಂಕ್ ಚೂರ್ನ ಕಂಡೆ ಚೂರ್ನ ಕಂಡೆ ಪಾಪ ಸೋಬಕ್ ಗೊತ್ತಿಜ್ಜ ಲೈವ್ ಬತ್ತಿ ನಾನು ಗೊತ್ತಿಪ್ಪ ಉಂತ್ಲೆ ನೈಟ್ ಇಜ್ಜಿ ಶೋಭಾ ಎಂಕ್ ಲೈವ್ ಮಲ್ಪರ ನಟ್ಟಿಜ್ಜಿ ಮಾರಿ ಪುತ್ತಿನ ಈ ನೆಟ್ಟದ ಕಮ್ಮನೆ ಪಾಡ್ಪೋ ಬರಿಟ್ ನೆಟ್ಟದ ಕಮ್ಮನ್ ಪಾಡ್ಪವು ಅಂದ್ಯಾ ನೆಟ್ಟದ ಕಂಬ ಪಾಡ್ಪವು ಯಾನ್ ನೈಟ್ ದ ಮನ್ಪುಜಿ ನೈಟ್ ಜನ ಇಪ್ಪುಜಿರಿ ಉಮೇಶ ಯಾನ್ ಟೈಮ್ ಚೇಂಜ್ ಕೋಡೆ ಶೋಬಡ ಬಂದಿತ್ತ ಯಾನ್ ಟೈಮಿಂಗ್ ಚೇಂಜ್ ಮಲ್ಪೆ ಲೈವ್ ದ ಪಂಡದು ಅಂಚ ಇನಿ ಸುದ್ದಿಜ್ಜಂದೆ ಬತ್ತೆ ತೂಕ ಪಂಡದು ನೈಟ್ ಕೂಡ ದಾದಿಕ್ ಬರ್ಪಿನಿ ಬರ್ಸ ಬರ್ಪುಂಡಿ ಅವೇಕ್ ಲೈವ್ ನೆಟ್ಟದ ಮರ ಪಾಡ್ಪ ಮರ ಬಾರಿ ಜೋರುಂಡು ನೆಟ್ ಪಂಡ ನೈಟ್ ರೇಟ ಅತ್ತು ಕೊಡ್ಜವೆ ನೆಟ್ಟದ ಕಮ್ಮದಿಲ ಬನ್ನಿ ಕೀರೊಂದುಂಡ ದಡುಂಬುಡುಂ ವಾ ಬರ್ಸ ಊರುಡು ಬರ್ಸ ಬರ್ಸನ್ ತೂಂದಿಲ್ಲ ಕಾತನ ಹೆಂಗ್ ಕನ್ನಡ ತೂದಿಲ್ಲ ಕಾತನ ಬರ್ಸನ್ ಅಂದಿ ಮರ್ಯಾದ ತೂಪಿನಂಗ ಬರ್ಪುಂಡು ಆಂಡಲ ಇತ್ತೆ ಒಂಜಿ ಪೊಸಾತ್ ಬರದು ಹಾ ಎಂಕ್ ಈ ಸೆಕೆ ಮೊಬೈಲ್ ಬತ್ತನ ಬಲ್ಲಿಂದ ಯಾರಿಟ್ಟರೆ ಚುಕ್ಕಿ ಇಜ್ಜಿ ಮಾರೆ ನಿಕಲ ಮೊಬೈಲ್ ಸರಿ ಇಜ್ಜದ ಎನ್ನ ಸರಿ ಉಂಡು ಟುಗೆದರ್ ಪಾಡುವರ ಟುಗೆದರ್ ಪಾಡ್ರೆ ಆಪುಜಿ ಎಂಕ್ ಲೈವ್ ಬತ್ತಿಯಕ ಪಾಡ್ರೆ ಗೊತ್ತಿಜ್ಜಿ ನನ್ನ ಬರ್ಸ ತೂದು ಆಯ್ ಬುಕ್ಕ ಬೊಲ್ಲದು ಪೋಡು ಬೊಲ್ಲಡು ಪೋಡ್ಸಿ ಮೂಲ್ ಬೊಲ್ಲ ಬರ್ರೆ ಚಾನ್ಸ್ ಎಜ್ಜಿ ನೆಟಿ ಬೊಲ್ಲ ಬರ್ಪಿನ ಜಾಗೆ ಅತ್ತು ಮೂಲ್ ಬೊಲ್ಲ ಎಜ್ಜಿ ಎಂಕ್ ಆಸೆ ಬೊಲ್ಲದು ಯಾರ ಹಾಯ್ ವನಿತಕ್ಕ ಫೋನ್ ಮುನ್ನ ತಿಡಿಲು ಮನೆ ತಿತ್ತಲ್ಲ ಅಲ್ಲೆಲ್ಲೆಗೆ ಅದ ಎಲ್ಲ ನೈಟ್ ಇಜ್ಜಿರ ಇವೆನ್ನ
ಇರ್ತಾನೆ ಬೇಗ ಬರ್ತೀನಿಯಾ ಬೇಗ ಬರ್ತೀನಿಯಾ. ಚೂರು ಬೇಗ ಬರ್ಕ ಬಂಡದು ಜನ ಇಜ್ಜೆರ್ ದಾದ ಮನ್ಪುನಿ ಇಲ್ಲದ ಸುಜಿ ಇಲ್ಲತ ಈರ್ದಾನೆ ಬೇಗ ಬರ್ತೀನಿ ನಾನು ಬೇಗ ಬರ್ತೀನಿ ಇಲ್ಲತ ಅವೇಕ್ ಏರ್ಲ ಇತ್ತೆ ಇಜ್ಜೆರ್ ಮಲ್ಲೆಜ್ಜ ಬರ್ಸಂತೋಷ್ ಬಾರಿ ಬತ್ತೀನಿ ಕುಡೆ ಏರಿಯ ರಾತ್ರಿ ಬರ್ಪಿನಿ ಅವ್ ಕಾತ್ ಕುಲ್ಲು ಬನ್ನಗ ಬಚ್ಚುನೆ ಎಂಕ್ ಏರ್ಲ ಇಜ್ಜೆರ್ ಲೈವ್ಡ್ ಓ ಅಂಚ ಚೈ ಲೈಟ್ ಎಂತ ಟೈಮ್ ಚೇಂಜ್ ಮನ್ಪುಗ ಅಂದ್ ಐಕ್ ಎನ್ನ ವಾಯ್ಸ್ ಕೇನೊಂದಿಜ್ಜ ವಾಯ್ಸ್ ಕೇನೊಂದಿಜ್ಜ ಉಮೇಶ್ ಪಂಡೆ ಕೇನುಜಿ ಎಂದು ಯಾವ್ ಸರಿ ಅಂಚನೆ ಏರ್ಲ ಇಜ್ಜೆರ್ ತೂಕ ಟೈಮ್ ಇತ್ತ್ಂಡ ಬರ್ಪೇನ್ ಬೊಕ್ಕ ಕೇನುಂಡು ತೂಕ ಬೊಕ್ಕ ಟುಗೆದರ್ ಬರ್ಪೆ ಟುಗೆದರ್ ಟುಗೆದರ್ ಓಕೆ